ಮುಂತ ಊರ್ದ MLA ಎಲ್ಲ ಇರುತ್ತಾ ಅರಡೆ ಒಂಚೂರು ಕೆಲಸ ಹೊರ್ತನು ಅಂಚೆ ಸತ್ಯನ ತ್ರುಟ್ಟು ಪೋಂಡೆ ಎಡ್ಡೆ ಅನ್ಕೊಂಡೇರಿ ಅಂಚೆ ಸತ್ಯ ನೋಡೋದು ಬರ್ತೀನಿ ವಿಶ್ವನಾಥೆ ನಮ್ಮಡ್ದು ಮಸ್ತ್ ಮಿತ್ತುಲ್ಲಪ್ಪ ಅಣ್ಣ ಆಡ್ಲ ಮಿತ್ತುವರಿ ಉಳ್ಳೇರತ್ತ ಓಕೆ ನಮ್ಮೊಟ್ಟಿಗೂ ಜಯಶೀಲ ಮರಳಿ ಉಳ್ಳೇರಿ ರೂಪೇಶ್ ಅಣ್ಣನ ಅಜ್ಜಿನ ರೋಲ್ ಮಲ್ತಿತ್ತಾರೆ ಇರು ಸೊ ಅವೇಟ್ಲ ಒಂದು ಡೈಲಾಗ್ ಇತ್ತು ನೀರು ನಿನ್ನ ಅಜ್ಜ ಲಂಚನೆ ನನ್ನ ಮದುವೆ ಆಗ್ಬೇಕನೆ ಸರಿಯಾಗಿ ನೀನು ಸೊ ರೂಪೇಶ್ ಅಣ್ಣನ ಸರಿ ಮಲ್ಪರ ಒಂದು ಮದುವೆ ಮಲ್ಪರ ಪಿದಾರ್ದ ಸೊ ಮದುವೆ ಮತ್ತು ಆಪಣ ಇಜ್ಜ ನಮ್ಮ ಥಿಯೇಟರ್ ಪೋತು ಮೂಲೆ ಪನ್ಪಿನ ಬಿಡ್ಬೇಕು ಮದುವೆಗೆ ಎಲ್ಲ ಬರೇ ಅನ್ಸದು ಇತ್ತ ಮದುವೆ ಮತ್ತು ಬಾರಿ ಗೌಜರ ಆದುಪ್ಪು ಅತಂದ ಆ ಸ್ಟೋರಿ ನಮ್ಮ ತೂದಾವಣ್ಣ ನನ್ನ ಮೂವಿ ದಪ್ಪಗ ಇರಿಗೆ ಎಂಚ ರೂಪೇಶ್ ಅಣ್ಣನ ಅಜ್ಜಿ ರೋಲ್ ಮಲ್ತ ಯಾಪಂಡ ಇರ್ ಕೋಸ್ಟಲ್ ವುಡ್ ಒಂಜಿ ಇರು ಇತ್ತಿ ಕುಜಲ್ ಮಾತ್ರ ಇರ್ನ ಕಪ್ಪು ಕಪ್ಪುಂಡ ಐಟ್ ಮಾತ್ರ ಮಸ್ತ್ ಬೋಲ್ದಾತೀನಿ ಬೋಲ್ತು ಬಿಗ್ಗದೀತೀನಿ ವಾದ್ಯಾಗರ ಯಾನೇ ನೀ ರಾಜ್ಯ ನಾತ್ ಪ್ರಾಯ ಆತನ ಅತತ್ತು ನಿಜವಾದ ಯಾನ್ ಬಂತೆ ಇರುನಿ 15 ಮಾವ ಇಜಿ 22 ಆತೆ 22 ಮೂಜಿ ತಿಂಗಳು 22 ಪಂಡ ಏತೋ ಕಾಲ ಕರಿದು 22 ಇತ್ತೆ ಅಜ್ಜಿನ ರೋಲ್ ಮಾಡ್ಕೊಡ ಅಂದ್ರೆ ಏತಿ ಏಜ ಅಂಚಂಡ ಇರ್ ಬಂದ್ಬಿನಿ 22 ಅದೊಂದು ಅಜ್ಜಿ ವರ್ಷ ಆಂಡ್ ಬಂದ್ಬಿನಿ ಅಜ್ಪ ವರ್ಷ ಕರಿದು ಸಾಧಾರಣ 12 ವರ್ಷಕ್ಕೂ ಮುಟ್ಟ ಆತೆ ನಮ್ಮ ರೂಪೇಶ್ಗೆ ಅಜ್ಜಿ ಪಂಡ ನಿಜ ಜೀವ ನೋಡ್ಲ ಯಾನ ಅಜ್ಜಿ ಮೂವಿಡ್ಲ ಅಜ್ಜಿ ಆಯೆ ಆರ್ನ ಈ ಫಿಲ್ಮ್ ನೋಡಿ ಯಾನ ಆ್ಯಕ್ಟ್ ಮಲ್ತಿನೇಟ್ ಎಂಕ್ ಭಾರಿ ಖುಷಿ ಪಂಡ ಭಾರಿ ಖುಷಿ ದಾಯಿ ಪಂಡ ಯಾನ್ ದುಂಬೆ ಸಾಧಾರಣ 1975 ಯಾನ ಫಿಲ್ಮ್ ಫೀಲ್ಡ್ಗೆ ಕಾರ್ದೀತಿ ನಾನು ಈ ಕುಡ್ಲಾಟ ಫಿಲ್ಮ್ ಆನಾಗ ಎಂಕ್ಲೆಗಳು ಒಂಜಿ ಪಾತ್ರ ಮಾತ್ರ ತಿಕ್ಕೊಂಡಿತ್ತು ಅಂಚ ಐಡ್ ಪಕ್ಕ ರೂಪೇಶ್ ಗಿರ್ಗಿಟ್ ಬಕ್ಕ ಗಮ್ಜಾಲ್ ಸರ್ಕಸ್ ಮಾತ ಮಲ್ತೇರಿ ಫಿಲ್ಮ್ ಪೂರ ಹಿಟ್ ಆತಂದು ಅಪ್ಪಗೇನು ಮನಸ್ಸು ಒಂಜಿ ಆಸೆ ಇತ್ತಂದು ಈ ಪುಳ್ಳಿನೊಟ್ಟಿಗೆ ಆ್ಯಕ್ಟ್ ಮಲ್ಪೋಡು ರೂಪೇಶಿನ ಪಿಕ್ಚರ್ ಎಂಕೊಂಜಿ ಆ್ಯಕ್ಟ್ ಮಲ್ಪೋಡು ಮೆಕ್ಲು ಮಾತ ನವೀನ ನಾಕ್ಲು ಮಾತ ಮಲ್ತಂದುಲ್ಲೇರು ಎಂಕಲ ಒಂಜಿ ಎಂಚಿ ನಾನು ಆಫರ್ ಬೈದುಂಡ ಪಂಡದು ಎನ್ನ ಮನಸ್ಸು ಭಾರಿ ಆಸೆ ಇತ್ತುಂಡು ಆಸೆ ಎತ್ತಿನಿಟ್ಟು ದಾನ ದೇವರು ಶ್ರೀಯರ್ ಇಲ್ಲಪಡೆ ಇರೋದಾನ ರೂಪೇಶ್ ಬಾಯ್ಡ್ ಒಂದು ಇರ್ನ ಮೂವಿ ಯಾನ್ ಲೆಕ್ಕ ಕೊರಡಂಡಮ್ಮ ಬರ್ಚ ಮಸ್ತ್ ಗೆನ್ಪಡು ಕೆಂಪುನ ಬರ್ಚಿ ಯಾನ್ ಮಾತ ಬರೆಯೋದಲ್ಲ ಅದೀತೆ ಸಾಧಾರಣ 52 ಪಂಡ ಒಂದು ಫಿಲ್ಮ್ ಕಿರುಚಿತ್ರ ಧಾರಾವಾಹಿಲು ಬಣ್ಲಕ್ಕ ವರ್ಮ ಧಾರಾವಾಹಿಡೆ ಆ್ಯಕ್ಟ್ ಮಾಡ್ತದೆ ಅನ್ನ ನಾಲ್ಕು ಕಿರುಚಿತ್ರಡೆ ಆ್ಯಕ್ಟ್ ಮಾಡ್ತದೆ ಬಕ್ಕ ಮಧುಚಂದ್ರ ಕನ್ನಡ ಶಂಕರ್ನೊಟ್ಟಿಗೆ ಆ್ಯಕ್ಟ್ ಮಾಡ್ತದೆ ಅಂಚ ನಟನೆದ ಅನುಭವ ಉಂಡೆ ಎಂಕ್ ಇನ್ಸ್ಟಾಗ್ರಾಮ್ ಇನ್ಸ್ಟಾಗ್ರಾಮ್ ಉಲ್ಲೆ ಎನ್ನ ಪುಲ್ಲಿ ಪಾಡೊಂದು ಒಳ್ಳೆ ಇರತ್ತ ಪುನಿ ನಮ್ಮನೆ ಒಂಚೂರು ಪೊರ್ಲಿತ್ತಾರ ಹತ್ತು ಇನ್ಸ್ಟಾಗ್ರಾಮ್ ಎಂಚಿನಂತ ಹೆಂಗ ಗೊತ್ತಜ್ಜಿ ಅಲ್ಲೇ ಪೂರ ಕಲೆಕ್ಟ್ ಮಲ್ಪುನಿ ಎಂಕ್ ಅವಾರ್ಡ್ ತಿಕ್ಕೊಡ ಅಂಟಲ್ಲ ಎಂಕ್ ದಾದ ಮಲ್ಪೊಡಿ ಎಂಚಿನ ಮಾಡಿದ್ರೆ ನಾಟಕದ ಯಾನ್ ಇತ್ತತ್ತು ಸರಿ 72 ನಾಟಕ ರಂಗು ಕಾರ್ದೀತಿ ನಾಲ್ ಯಾನ್ ಪಂಡ ಒಂಜೇನ ಜೀವನದ ಪಡಿಯಿಂದ ಅನ್ನೋದಿತ್ತೆ ಒಂಜಿ ಅವಾರ್ಡ್ ತಿಕ್ಕೊಡಾಂಡ ಬಯೋಡಾಟ ಬೋಡತ್ತ ಆ ಬಯೋಡಾಟ ಎಂಚಿನಂದೇ ಎಂಕ ಗೊತ್ತಿಜ್ಜಾಂಡ್ ಆಯ್ದು ಬಕ್ಕ ಈ ಒರಿಯರ್ದವ್ರು ಯಾಸಲ್ಡ್ ಅವಳ ಮೇರೆ ಮ್ಯೂಸಿಕ್ದ ವಿಜಯ ಕೋಕಿಲ ಆರು ಪಂಡೇರು ಬಯೋಡಾಟ ಬಂಡ ಈರು ಏತು ವರ್ಷ ನಟನೆ ಮಲ್ತೊಂದುಲ್ಲರು ಏತು ನಾಟಕ ನಟನೆ ಮಲ್ತೊಂದುಲ್ಲರು ಐತ ಪೇಪರ್ ಕಟ್ಟಿಂಗ್ಸ್ ಆಯ್ತಾ ಎಂಚಿನ ನೋಟ್ಸುಲ ಇದೇನು ಪೂರ ಇದು ರೆಡಿ ಮಲ್ತಿದ್ದಿ ಓಡೊಂದು ಬಂಡೆ ಐದು ಬಕ್ಕ ಅಸಲು ಹಿಡ್ದ ಬಕ್ಕ ಅಂದೀತೀನಿ ಇತ್ತೇನೆ ಈತ್ ಮಲ್ಲ ಫೈಲ್ ಆತು ಅಪ್ಪಗ ಇಂಚ ದೀತುಂಡ ಈತ್ ಮಲ್ಲ ಫೈಲ್ ಆತು ಅದನ್ನು ಓಕೆ ನಮ್ಮ ಜೈ ಮೂವಿದ ಬಗ್ಗೆ ಇರಿಗೆ ಎಂಚ ಎಕ್ಸ್ಪೀರಿಯನ್ಸ್ ಆಂಡಿ ಏತ್ ಖುಷಿ ಆಂಡಿ ಎಂಕ್ ಭಾರಿ ಖುಷಿ ಆಂಡಿ ಎಂಕ್ ಸೆಟ್ಟಡ್ ಅಂತ ಪನ್ಪಿನೇ ಬರ್ಸಮ್ಮ ಅವಳ ರೂಪೇಶ್ ಬಂಡ ರೂಪೇಶಿನ ಯಾನ ಆಕ್ಟರ್ ಅಜ್ಜಿ ಅತ್ತು ನಿಜ ಅಜ್ಜಿ ಇಲ್ಲಾರ್ದು ಬನ್ನದಲ್ಲ ಪತವರಂದಿತ್ತ ರೂಪೇಶ್ ತಿನ್ಯಾರದಲ್ಲ ಇರಿ ಕಾಲಿ ಕೈ ಬೀಜ ಒಂದು ಬರಂದಿತ್ತ ಕೈ ಬೀಜ ಒಂದು ಬಂಡದ್ದು ಆಕ್ಲೆ ಕಾರ್ ಕನಪಿನಿ ಆಕ್ಲೆ ಕಾರಡೆ ಕನಪಿನಿ ಕಾರಡೆ ಕಂತದ್ದು ಬಿಡುಪುನಿ ಅಂಚಿನನೆ ಪೂರ ಇತ್ತಂಡು ಆಂಡ ಒಂಜಿ ಎಂಕ್ ಭಾರಿ ಸಂತೋಷ ಆತನ ಎನ್ನ ಸ್ವಂತ ಪುಲ್ಲಿನ ಪಿಕ್ಚರ್ಡೆ ಯಾನು ಆ್ಯಕ್ಟ್ ಮಲ್ತೊಂದುಲ್ಲೆ ಬಂಪಿನ ಮಸ್ತ್ ಎಂಕ್ ಸಂತೋಷ ಆತನ ಆ ರಡ್ನಾದ್ ಈ ಪಿಕ್ಚರ್ಡ್
ಜೈ ಫಿಲ್ಮೋಡು ಇತ್ಯದ ಯುವ ಪೀಳಿಗೆಗೆ ಭಾರಿ ಮುಖ್ಯವಾದ ಸಂದೇಶವನ್ನು ಈ ಫಿಲ್ಮ್ ಕೊರ್ತುಂಡು. ಇತ್ಯದ ಯುವ ಪೀಳಿಗೆ ವಾರಿ ತಿಡುಪೊಡು ಎಂಚೆ ಉಪ್ಪಡು ಎಂಚೆತ್ತನ ಎಂಚಾವು ಪನ್ಪಿನ ಒಂಜಿ ಇದು ಉಂಡತ ಬೋಧನೆ ಈ ಮೂವಿಡ್ ಖಂಡಿತ ತಿಕ್ಕೊಂಡು ಬಂಡ ಅವು 100% ತಿಕ್ಕೊಂಡಮ್ಮ ಇತ್ಯದ ಆತ ಪರಿಸ್ಥಿತಿ ತೂನಾಗ ಖಂಡಿತ ತಿಕ್ಕೊಂಡು ಆ ರೀತಿಡ ಆ ಜೋಕ್ಲು ಇತ್ತೇರ್ನ ಆ ಜೋಕ್ಲನ ಭವಿಷ್ಯ ಇಲ್ಲದ ಭವಿಷ್ಯ ಅತ ಅಂದತ್ತ ವಾ ರೀತಿಡು ಉಂಟು ಪನ್ಪಿನ ತೆರೆಯೋಡಾಂಡ ಮಾತಿರ್ಲ ಕುಟುಂಬ ಸಮೇತ ಅದು ಈ ಜೈ ಮೂವಿನ ತೂಡು ಅದೇ ಇಂದು ಇರು ರೂಪೇಶ್ ಅಣ್ಣನ ಅಜ್ಜ ಏನ ಟ್ಯಾಂಕ್ ಏನು ಮೂವಿಡ್ಲ ಅಜ್ಜಿ ಇರು ರಿಯಲ್ ಲೈಫ್ ಒಂಚೂರು ಏಜ್ ಅಜ್ಜಿ ರೂಪೇಶ್ನ ಮದಿಮೆ ಅಪ್ಪಿ ಅವಿರೇಗಳು ಗೊತ್ತಿಜ ರೂಪೇಶನ ಮದುವೆ ಸುಧಾರೋಡತ್ತ ನನ್ನ ಸುಧಾರ್ತಿಜಲ ಇತ್ತೆ ಏಪ ಸುಧಾರ್ವೆ ಅಂತ ಬಂದದ್ದು ಒಂತೆ ಆಲೋಚನೆ ಮಾಡ್ಕೊಡಿ ಎಂಕ ಮಸ್ತ್ ಆಶೆ ನನ್ನ ಬುಲೆಡು ಜವನಿ ಬುಲೆಟ್ ಮಲ್ಲೆಜ್ಜಿ ಮದುವೆಗೀತೆ ರೆಡಿ ಆತೆ ನನ್ನ ಪುಲ್ಲಿ ಖಂಡಿತ ರೆಡಿ ಆತೆ ಒಂದೊಂದು ಬ್ರೇಕಿಂಗ್ ನ್ಯೂಸ್ ಸೈಡ್ ಉಪ್ಪಡು ರೂಪೇಶ್ ಅಣ್ಣ ರೀಸೆಂಟ್ ನಾನು ಬೇಗ ಮದುವೆ ಆಪೇರು ಅಂದ್ ಮದುವೆಗೆ ರೆಡಿ ಆತೆ ಆಂಡೆ ಈ ಜೋಕಲಾಟಿಗೆ ಈ ಈ ಈ ಪುಂಡಾಟಿಕೆ ಇತ್ತದ ಪುಂಡಾಟಿಕೆ ಈ ಜೋಕಲಾಟಿಕೆ ಪೂರ ಉಂಡಾತ ಅವಿತ್ತೆ ಮದುವೆ ಆದ್ರೆ ಒಂದು ಚೂರು ಬ್ರೇಕ್ ಮಾಡ್ದುಂಟು ಅಂಚೆ ಏಪರ ಮದ್ಮೆ ಆಚಿಂದ ಯಾನ್ಲ ಕಾತೊಂದುಲ್ಲೆ ಓಕೆ ಯಾರನ್ನ ಮದುವೆ ಸೋದುಕ ಇರೇನು ಬರ್ಪೇರ್ಸ ಬಿಗ್ ಬಾಸ್ ಗೊಂಜಿ ಲೆಪ್ತೇರ್ನ ಇರು ಪೋವರ ಪೋಪರ ಬಿಗ್ ಬಾಸ್ ಯಾನ್ ಪೋಪಿನ ಬಿಗ್ ಬಾಸ್ ಗೆ ಲೆತ್ತುಂಡ ಅಕ್ಲು ಪಾತೆರ್ಲಕ್ಕೆ ಎಂಕ ಪಾತೆರ್ ಸಾಧ್ಯ ಉಂಟು ಅತಿ ಈ ಸಲ ಒಂಜಿ ಐಟ್ ಒಂಜಿ ಏಜ್ದ ಒಂಜಿ ಅಮ್ಮ ಇತ್ತೇರು ಈ ಸಲದ ಬಿಗ್ ಬಾಸ್ ನೀರೇನೆಲ್ಲ ಬರ್ಪಿಸಲ್ಲ ಮೇರು ನಮ್ಮ ರೂಪೇಶ್ ಅದು ಬಿಗ್ ಬಾಸ್ ಮಲ್ತದ ಅದು ವಿನ್ ಆತ್ಯಾರ ಆತ ಯಾಕೆ ಎನ್ನಲ್ಲ ಒಂಜಿ ಓಟು ಪೂರ್ತಿ ವಾಟ್ಸಪ್ ಹಾವಿಡ್ಲ ಬಾರ್ದು ಅಪ್ಪಗಲ ಯಾಕೆ ರೂಪೇಶ್ ಒಂಜಿ ಎಂಚಿನ ಒಂಜಿ ಆತ್ಮೀಯ ಅಭಿಮಾನ ರೂಪೇಶ್ ಖಂಡಿತ ಓಕೆ ಈ ಒಂಜಿ ರೂಪೇಶ್ ಅಣ್ಣ ಪೋಪಿನಿ ಈ ರೂಪೇಶ್ ಅಣ್ಣ ಒಂಜಿ ಪದ್ಯ ಒಂಜಿ ಡ್ಯಾನ್ಸ್ ಮಲ್ಪರ್ಮೋದು ಗಿರ್ಗಿಡ್ದ ಪದ್ಯಗೆ ಯಾನ್ ಎಂಚಿನ ಅಮ್ಮ ಡ್ಯಾನ್ಸ್ ಬಾರಿ ಬಿರ ಮಗ ಎಂಕಲ್ ಬಾರಿ ಎದುರುಲ್ಲ ಎಂಕಲ್ ಬೀರಾನೆ ಅಣ್ಣ ನಾನು ಇರ್ನೊಟ್ಟಿಗೆ ಒಂದು ನಲಿಪು ಗಂಧ ಒಂಚೂರು ಟ್ರೆಂಡ್ ಆಪ ಈ ರೀತದ ಒಂಚಿ ಜವಂದಿಲ್ ಹಿಡ್ದಿಲ್ಲ ಇರೊಂಚೂರು ಶೋಕೊಲ್ಲರು ದೈಕೆ ಅರೆ ಬಲಸರು ಒಂಚೂರು ಬೈಕರ ಖುಷಿ ಅನ್ನು ಮೇಡಲ್ಲ ಪುಗಾರಿ ಎತ್ತ ಅಂದ ಏನಲ್ಲ ಪುಗಾರ್ನಿ ಪೇಶನ್ ಪುಗಾರ್ನಿ ರಾತ್ರಿ ನಿದ್ರೆ ಬರುತ್ತಾರನ ಈ ನಮ್ಮನೆ ಪುಗಾರ್ದು ಅವೇ ನೆನಪಾವು ಯಾಪರ ಜವಂದ್ಯ ದೇವರ ನಟ್ರೆ ಉಂಟ ಅಂದ್ಯಾನ ದೇವರೇ ನಾನು ಜೋಕ್ಲು ಮಾತ ಜವಂದಿ ಲೆಕ್ಕ ತೋಜುವಾರ ಪೊರ್ಲು ತೋಜುವಾರ ಅಂತ ಪನೊಂದಲ್ಲ ದೇವರೇ ಯಾರ ಜವಂದಿ ಮಲ್ಪಲೆ ಪೊರ್ಲು ಮಲ್ಪ ಅತಿ ರೆಕಾರ್ಡ್ ಪನ್ನತ್ರ 22 ವರ್ಷ ಅದು ಮೂಜಿ ತಿಂಗೋಲ ಆಯ್ನ ಆತ್ರ ಇನ್ನು ಸೊ ಅಂಚದ ಮಲ್ಲ ಪ್ರಾಯದಲ್ಲ ಆತಿಜಿ ಏಪ ಅಪ್ಪಗದ ಒಂದು ಕತೆ ಇಪ್ಪಗದಲ್ಲ ತೂಕ ಹೆಚ್ಚಂದು ಏನ್ವೇ ಜೈ ಮೂವಿ ಪ್ರತಿವರೆಲ್ಲ ಥಿಯೇಟರ್ಗೆ ಬರ್ತದೆ ತೂಡು ಎಲ್ಲ ನನ್ನ OTT ಬರ್ಪುಂಡು ಮೊಬೈಲ್ ಬರ್ಪುಂಡು ಅಂಚ ಮಂದ ಅವು ಕಾಪೇರ್ನ ಬಲ್ಲಿದೆ ನಮ್ಮ ಇಲ್ಲದ ಮೂವಿ ಒಂದು ನಮ್ಮವಿ ಇಲ್ಲದ ಮೂವಿ ಅವತ್ತಂದೆ ಯಾನೊಂಜಿ ಪಾತ್ರ ಬಂಡಿಜ ಇತ್ತೆದ ಜವನ್ಯರೆಗ್ ಪ್ರತಿವರೆಲ್ಲ ತೂವಡಾಯನ ಎಟ್ಟು ಮುಖ್ಯವಾದ ಸಂದೇಶ ಉಂಟು ನಮ್ಮ ವಾ ರೀತಿಡು ನಮ್ಮ ಉಪ್ಪಲ್ಲಿ ಎಂಚ ನಮ್ಮ ಸಾದಿ ಪಂಡ ಒಂಜಿ ವಿಷಯ ಅನ್ಪನ್ಪೆ ಸಾರಿ ಒಂಜಿ ಫಾರ್ ಎಕ್ಸಾಂಪಲ್ ಏನನೆ ಪತ್ತಲೆ ನಾನು ಮಲ್ಲ ಗುಂಡಿಗೆ ಬರುವೆ ಎಂಗೆ ಮಿತ್ತು ಬರೆಯೋದು ಸಾಧ್ಯ ಹೆಚ್ಚಿ ಅರ್ಥ ಮಾಡ್ತಾನಲ್ಲ ಎಂಗೆ ಮಿತ್ತು ಬರೆಯೋದು ಸಾಧ್ಯನೇ ಗುಂಡಿಗೆ ಬೂರ್ನೇಡು ಬಕ್ಕ ಮಿತ್ತು ಬರೆಯೋದು ಸಾಧ್ಯ ಹೆಚ್ಚಿ ಒಂಜಿ ಆ ಗುಂಡಿಡೇ ಆ ಸಯ್ಯೋಳು ಈಜಿನ ಪ್ರಯತ್ನ ಬರ್ತದ ಮಿತ್ತು ಬರೋಡು ಅಥವಾ ಏರ್ನಲ್ಲ ಹೆಲ್ಪುಡಿ ಆ ಮಿತ್ತು ಬತ್ತಂಡ ಐದು ಬಕ್ಕ ಎನ್ನ ಜೀವನ ಒಂಜಿ ಉಂಡತ್ತ ಒಂಜಿ ನಮ್ಮನೆ ಪಂಡ ಋಣಟತ್ತು ಎನ್ನ ಭಾವನೆ ಛೇ ಯಾನ್ ಗುಂಡಿಗೆ ಬೂರಿ ಅಂತ ಎನ್ನ ಪರಿಸ್ಥಿತಿ ಇಂಚ ಅಂಡತ್ತ ಛೇ ಎನ್ನ ಇಲ್ಲದಾಕ್ಲೆ ಕಷ್ಟ ತಿಕ್ಕೊಂಡು ಅಕ್ಲೆ ಕಷ್ಟ ತಿಕ್ಕೊಂಡು ಮಕ್ಳೆ ಕಷ್ಟ ತಿಕ್ಕೊಂಡು ದೇವರೇ ಪನ್ಪಿನೊಂಜಿ ಭಾವನೆ ಉಂಡತೆ ಆ ಭಾವನೆ ನಂಗೆ ಖಂಡಿತ ಒಪ್ಪುಂಡು ದುಂಬುದ ಹುರುಪು ಪೂಜೆ ಎನ್ನ ಮನಸ್ಸು ಅಂಚೆ ಉಂಟು ಖಂಡಿತ ದುಂಬುದ ಹುರುಪು ಪೂಜೆ ಅಂಚ ಏನು ಹೇಳ್ತಾ ಹತ್ರ ಈ ನಮ್ಮ ಯುವ ಪೀಳಿಗೆ ಅಲ್ಲ ಐನ ಅರ್ಥ ಮಲ್ತೊಂಡು ಅಕ್ಲು ಒಂಜಿ ಅಂಟ ಒಂಜಿ ಸಜ್ಜನಿಕೆದ ಒಂಜಿ ಹೆಜ್ಜೆ ದೀಯರ್ಲ ಅಕ್ಲೆನ ಲೈಫುಲ ಜೀವನಲ ಜೈ ಆಪುಂಡು ಖಂಡಿತ ಜೈ ಆಪುಂಡು
ಅವು ಅರ್ಥ ಮಾಡ್ತಾವ ನೋಡ ಅಂಡ ಆಕಲ್ ಕಂಪಲ್ಸರಿ ಆದ ಜೈ ಫಿಲ್ಮ್ ಅಂತ ಓಡು ಸೊ ಆಕೇರಿಗೆ ಅದು ಮಾತರಿಗಳು ಜೋರುಡರು ಜೈ ಪಂದ ಇರ್ನ ಎನರ್ಜಿ ಮಾತು ಪಿದೆ ಬರೋಡು ಎಂಚ ಎನರ್ಜಿ ಬಂಡ ಈ ನಮ್ಮ ಕುರು ಹಾಕಳು ಕುಂಟಾಡ್ದನ ಎದುರ್ದಿಲ್ಲದನ ಕೋರಿ ಜಾಲ್ಡ್ ಬತ್ತು ಒಕ್ಕುನಾಗ ಈರು ಬಾಕಿಲ್ ಬಲ್ತೋಬೋದು ಬರ ಸುಯ ಸುಯ ಬನ್ಪುಜ ಅಪ್ಪ ಜೋಶ್ ಉಪ್ಪುಜ ಆ ಜೋಶ್ ಜೈ ಮಂದಾಗಿದ್ದಕ್ಕ ನೋಡ ಜೈ 3 2 1 ಜೈ ಕಿರಿತ ಭೂ ಬೋಟಿ